ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಒಂಜಿ ಕೋರಿ ಸುಕ್ಕದ ರೆಸಿಪಿ ಪಣದುಲ್ಲ. ಅವು ಸಿಂಪಲ್ ಆದ್ ನೆಯ್ಯಿ ಆಡು ಎಣ್ಣೆ ಪಾಡಂದ ಇಂಚ ಕ್ವಿಕ್ ಆದ್ ಮನ್ಪುನೇನು ಬಲೆ ತುಕ. ಫಸ್ಟ್ ಉದ್ದದ ಮುಂಚಿ ಒಂತದೇ ತೊಂದೆ ಐದು ಬೊಕ್ಕ ಕೊತ್ತಂಬರಿ ಐಂಚೂರು ಬೆಚ್ಚ ಮನ್ಪೊಡು ಐದು ಬೊಕ್ಕ ರಡ್ಡೆಡ್ದು ಮೂಜಿ ಬೆಳ್ಳುಳ್ಳಿ ಓಲ ಬೆಚ್ಚ ಮನ್ಪುನ ದಾಲ ಪೊಡ್ಚಿ ಒಂತೆ ಪನಿತ್ ಜೀರಿಗೆ ಐದಕ್ಕೊಂಚೂರು ದಾಸೆ ಮೀಲ ಚೂರು ಮೆತ್ತೆಲ ಕೋರಿಗೆ ಅವು ರಡ್ಡು ಜಿಂಜ ಪಾಡೊಡ್ಚಿ ಜನ ಕೈಪುಂಡು ಬೊಕ್ಕ ಒಂಜಿ ಕಂಡದೆ ತೊಂದೆ ನೀರುಳ್ಳಿ ಮೀಡಿಯಮ್ ಸೈಜ್ ಐದಕ್ಕೊಂಚೂರು ಬೇಸೊಪ್ಪು ಐದು ಬೊಕ್ಕ ಒಂಜಿ ತುಂಡು ಶುಂಠಿ ಐನ್ ಒಟ್ಟಿಗೆ ಏನು ಪಾಡ್ದು ಕಡೆಯಕ ಐದು ಬೊಕ್ಕ ಒಂಜಿ ಎಲ್ಯ ತುಂಡು ಪುಳಿ ಪಾಡ್ದು ಕಡೆದುಕೊಂಡು ಬರುವ ಐದೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಮಾತ ಫ್ರೈ ಮೂರ್ದು ದಿತ್ತೆ ಐದೊಕ್ಕ ಅರೆಪು ಕಡೆದು ಕೋರಿಲ ಚೂರು ಉಪ್ಪುಲ ಮಂಜಲ್ದ ಪೊಡಿಲ ಪಾಡ್ದು ಶೋಕ್ ಮಿಕ್ಸ್ ಮನ್ಪೊಡು ನೀರ್ದಲ ಬೊಡ್ಚಿ ತಪ್ಪನೆ ದೀಕ ಸುಕ್ಕ ಮನ್ಪುನೆರ್ದು ಸೋಕ್ಯಾನ್ ಕಲತ್ ದಿಯೆ ಸೊ ಎತ್ತೆ ದಿಕ್ಕೆ ಎಳ್ಳು ದಿಯೆ ಲೋ ಫ್ಲೇಮ್ ದಿನಾಂಡು ಇಜ್ಜಿಂಡ ದಪ್ಪೆತ್ತಿನ ಅಡಿ ಪತ್ತು ಪಂದು ಬೇಯ್ತೊಂದು ಬರ್ನಾಗ ಲಾಸ್ಟ್ಗೆ ತಾರಾಯಿ ಪಾಡೋಡು ಹಿಂಗೆ ತಾರಾಯ್ದ ವೀಡಿಯೋ ಪಾಡ್ನ ದೆಪ್ಪೆರೆ ಮರತ್ತನು ಒಂತೆ ತಾರಾಯಿ ಪಾಡ್ದೆ ಐನು ಕಜ್ಪು ರೆಡಿ ಆಂಡು ಇತ್ತೆ ಕೋರೊಟ್ಟಿ ದಟ್ಟಿಗೆ ತಿನ್ನೊಂದಿಲ್ಲ. ಟ್ರೈ ಮಾಡ್ಕೊಳ್ಳಿ